ಇತೈರ ಮೇಲ್ನ ಚಿನ್ನಪ್ಪ ಗೌಡರ್ನ ಪುದರ್ ಪಂಡರು ತುಳುನಾಡಿನ ಭೂತಾರಾಧನೆ ಅಂತ ಒಂದು ಬುಕ್ ಬರೆ ಈ ಸಂಶೋಧಕರು ಮೂಜಿನ ಮುಂದೆ ಕೆಟಗರಿ ಮಲ್ದೇರು ಮೂಜಿ ಗುಂಪುಲೇನು ಮಲ್ದೇರು ಒಂಜಿ ಪ್ರಾಣಿಲೇನು ಉಪಾಸನೆ ಮಲ್ಪನಂಚಿನ ನಂಗೆ ಕೃಷಿ ಭೂಮಿಗೆ ತೊಂದರೆ ಕೊರ್ಪನಂಚಿನ ಅವು ಪಂಜೆ ಆವಡು ನಮ್ಮ ಕಂಜಿಕಾಯಿ ಕಂಜಲೆಗೆ ಅಪಾಯ ಇತ್ತಿನಂಚಿನ ಪಿಲಿ ಆವಡು ಅಥವಾ ನಮ್ಮ ಜೋಕುಲು ಬಾಲ್ಯ ತೊಂದರೆ ಕೊರ್ಪನಂಚಿನ ನಾಗೆ ಆವಡು ಒಂದೇನು ಮಾತ ಪ್ರಾಣಿ ಉಪಾಸನದ ವರ್ಗಕ್ಕೆ ಸೇರದೆ ಆಡೆ ಐಡ್ದು ಬೊಕ್ಕ ಬರ್ಪು ನಾವು ಭೂಮಿಡು ಅಪ್ಪೆ ಬಂಜಿಡು ಪುಟದು ಅಕಲ್ನ ಶೌರ್ಯಡು ಮೆರೆದು ಅಪಮೃತ್ಯು ಆತಿನಗಳು ಅವ ಆತ್ಮಹತ್ಯೆನ ಕೊಲೆನ ಅದು ಅತೃಪ್ತ ಆತ್ಮದ ರೂಪಡು ಬೈದಿನಂಚಿನ ವೀರಪುರುಷ ಆರಾಧನದ ಒಂಜಿ ವರ್ಗ ಉಂಟು ಐಡ್ದು ಬೊಕ್ಕದ ಈ ಹೊಸ ರೂಪಂದೆ ತೊಂದಿನ ಅವೇ ದೈವಲು ಇದು ಪಂಡೇರತೆ ಈ ಪಂಜುರ್ಲಿನ ಕತೆ ಈತ ಪಂಜುರ್ಲಿ ಬರ್ರೆ ಕಾರಣ ಎಂಚ ಬಂದಾಗ ಪ್ರಸರಣ ಒಂಜಿ ಕಡೆಗೆ ಪೋನಾಗ ಈರ್ನ ಪಾಡ್ದ ನೋಡ್ಲ ಬರ್ಪುಂಡು ಈಶ್ವರ ದೇವೇರು ಆ ಪಂಜಿದ ಕೆಬಿಟ್ ಪತ್ತದ ಕಡೆಕ್ ಆರು ಪಗರಿ ಬುಡ್ದ ಪಂಜಿ ಬೂರುಂಡು ಪಾರ್ವತಿ ಬುಲ್ಪೊಡು ಈರ್ನ ಕೈಯಾರ ತಾಂಕಿನ ಕೈಯಾರ ಕೆರ್ಪ ಅಂತ ಪಂಡ್ಪೋಲು ಐಕಾರು ಒಂಜಿ ಸಿರಿಯೋಲಿ ಒಂಜಿ ಗಿಂಡ ನೀರಿನ ಕಂತದ್ದು ಬಲತ್ತು ಬಲ ಎಡತ್ತು ಬಲ ಒಯ್ತದು ಐಕ್ ಜೀವ ಕೊರ್ದು ನನಮಿತ್ತಿ ಮೇಗಿಲ ಕೊಡುಪರೆ ಬಲ್ಲಿ ಬಂದು ಬಲತಕ್ಕೆ ಬಿಡು ಪತ್ತದು ಗಟ್ಟಾಡ್ದು ತಿರ್ತು ದಕ್ಕುವೇರು ದೆಕ್ಕು ಬಂದಾಗ ಆ ಪಂಜಿನ ಗುಜ್ಜರೆಲ್ಲ ಕಾಳಿಲ್ಲ ತಗೆ ತಂಗಡಿ ಇತ್ತಿನಾಗಲು ಎಂಕಲು ಕಣ್ಣನೆ ಬಿಡಿದೆ ಅದು ಎಂಕಲ್ನ ಸಂತಾನ ಜಾಸ್ತಿ ಆವಡು ಬಂದಕ್ಕೆ ಪನ್ಯಾಕಲು ಈ ಸುಬ್ರಹ್ಮಣ್ಯದ ದೇವರಿಗೆ ಒಂಜಿ ಕುಕ್ಯದ ಸುಬ್ರಾಯಗ ಒಂಜಿ ಪಾತ್ರೆ ಕೊರ್ಪೇರು ಎಂಕಲ್ನ ಸುರುತ ಕಿಂಜಿನ ನಿಕ್ಕ ಕಂತದ್ದು ಕೊರ್ಪ ಅಂದು ಆ ಕತೆ ಸೇರೊಂದು ಪೋಪುಂಡು ಕೆಬಿಟ್ಟು ಪತ್ತದು ಈಶ್ವರ ದೇವರ ಅಲ್ಪೋಡು ದಕ್ಕುವೇರು ದಕ್ಕನಾಗ ಆ ಪಂಜುರ್ಲಿನ ಪ್ರಸಾರಣೆ ಪನ್ಪುಂಡು ಯಾನು ಕುಕ್ಕಿಗೆ ಬತ್ತದು ವಿಷ್ಣುಮೂರ್ತಿ ದೇವತೆ ಅಂತ ಪಣಪವನ್ಲೆ ನಮ್ಮ ಉದ್ಯೋಗಲ ಮೂಲಿತ್ತಿನ ವಿಷ್ಣುಮೂರ್ತಿ ದೇವಸ್ಥಾನಗಳೆಲ್ಲ ತೂಡುಂದಾಂಡ ಐನಿ ದೈವಸ್ಥಾನಗಳ ಪರಿವರ್ತನೆ ಆತಂದ್ರೆ ಅವು ಪಂಜುರ್ಲಿನಾನೇ ಮೂಲ ಅಂದು ತೋಜುಂಡು ಈರ್ನ ಒಂದೇಡ್ದಾಗ ಕುಡುಮಗು ಬತ್ತ ಕುಡುಮಡು ಧರ್ಮಸಾಗದು ಧರ್ಮಸ್ಥಳ ಅಂದು ಪನ್ಪವಂಡೆ ತೇಮಿಕಲ್ಲ ಬಿಡಿತು ತೇಮಿಕಲ್ಲ ಪಂಜುರ್ಲಿ ಪನ್ಪವಂಡೆ ದೆಂದೂರಿಗೆ ಬತ್ತ ದೆಂದೂರ ಪಂಜುರ್ಲಿಂದ ಬಂತ ಇಂಚ ಆ ಪ್ರಸರಣೋಡು ಆ ಒಂಜೇ ಪಂಜುರ್ಲಿ 24 ಪಂಜುರ್ಲಿ ಆಪುಂಡು ಬೇತೆ ಬೇತೆ ಆಪುಂಡು ಅವೇ ನೀರು ಲೆಸ್ಟ್ ಮಲ್ತದು 1001 ಭೂತ 108 ಗಂಡ ಗಡ ಅಂತ ಪಂಡ ಐತ ಒಂಜಿ ಪಟ್ಟಿ ಮಲ್ಪನ ಇರಿಗೆ 2000 ಮಿತ್ತಲ ತಿಕ್ಕೊಂಡು 1001 ದೈವಲು 108 ಗಂಡ ಗಣಕಲು ನಮ್ಮ ಹಿರಿಯರನ್ನ ಪಾತ್ರ ಅಕುಲು ಲೆಕ್ಕ ಮಲ್ತು ಪಟ್ಟಿ ಮಲ್ದಿನಿಂದ 1001 ಬಂದಾಗ ಮಸ್ತ್ ಲೆಕ್ಕ. ಹಲೋ ಜುಮಾದಿನ ನಮ್ಮ ಧೂಮಾವತಿ ಕುಂಭಕಂಠಿನಿಂದ ಪನ್ಪತಿ ಅವು ಕನ್ನಡದ ಅವತರಣಿಕೆನ ಪಂಡ ಒಂಜಿ ಡೌಟ್ ನಾನು ಒಂಜಿ ಪಂಡ ಈ ಮಲರಾಯ ಬಕ ಮಲರಾಯಿನ್ ಪನ್ಪಿರತೆ ಮಲರಾಯಿನ್ ದುಮ್ಕೆನೊಂದು ಜನ ಬಟ್ ಇತ್ತೆ ಮಲರಾಯಿ ಇತ್ತಿನ ಮಲರಾಯಿಲ ಬೈತಂಡೆ ಅವು ಒಂಜಿ ಪನ್ಪೇರು ಪಂಜೂರಿನ ಅವತಾರ ಅಂದೆ ಅವು ಏತು ಸತ್ಯ ಏತುಂಡು ಪಂಡದು ನಿಕಡೊಂಜಿ ಕೇನೊಳಿತ್ತೆ ಸತ್ಯಾಸತ್ಯನ ವಿಮರ್ಶೆ ಮಲ್ಪರ ಕೆಟ್ಟರೆ ಒಂಜಿ ದೈವ ಆಡು ದೇವರೇ ಆಡು ಅದೇನು 2 ರೀತಿಡ್ಲ ನಂಗೆ ಉಪಾಸನೆ ಮಲ್ಪಂಡ ಪೊಣ್ಣೊಂದೆಲ್ಲ ಪನೋಳಿ ಆಣೊಂದೆಲ್ಲ ಪನೋಳಿ ಇತ್ತ ಜುಮಾದಿನ ಒಂಜಿ ವಿಷಯ ಬಂದಾಗ ಅವು ಸೊಂಟೋರ್ದು ಮಿತ್ತು ಪನ್ನಗ ಬಂಡೇರು ಜುಮಾದಿ ಕುಂಭಗಂಟಿನ ಜುಮಾದಿ ಕೊಡಮಂದ ಕುಂಭಾಟಿ ಸೊಂಟೋರ್ದು ಮಿತ್ತು ಪೊಣ್ಣು ಸೊಂಟೋರ್ದು ಇತ್ತು ಆಣ ರೂಪ ಅಂತ ಪಂಡೇರು ಅಂಡ ಮೌನೇಡ ಮೀಸಂಡು ಬೊಕ್ಕ ಆರು ಪಂಡೇರತ್ತೆ ಇತ್ತೆ ಮಲ್ರಾಯಿ ಅಂತ ಪಂಡೇರ ಇತ್ತೆ ನಮ್ಮ ಪಂಜುರ್ಲಿನ ಒಂಜಿದೆ ತೊಣ್ಗ ಆ ಜುಮಾದಿ ಗಟ್ಟಬಲಿ ಜತ್ತೊಂದು ಬರ್ಪಿನಂಚಿನ ಪೊರ್ತುಡು ಅಲ್ಪ ಉರಿ ತಿಕ್ಕುವೆ ಅಯೇ ಪಂಜುರ್ಲಿ ಏರುಂದು ಕೇಂಡ ಅವು ಬಂಟೆ ಅಪ್ಪಗ ಆಯೆ ಈ ಪೊಣ್ಣನು ತೂದು ಜುಮಾದಿನ ಪೊರ್ಲುಗು ತೂದು ಆಯೆ ಮರಲಾಯೆ ಅಪ್ಪಗ ಈ ಮರಲರೆ ಬಲ್ಲಿ ಈ ಕುರ್ಲರೆ ಬಲ್ಲಿ ಎಂದು ಪಡೆದು ಆಗ ಈ ಶಾಪ ಕೊರ್ನಿ ಈ ಮಣಿಪರಲ್ಲಿ ಆ ಮಣಿಪರ ಬಂದಿರಲಿ ಅವು ಆಯೆ ಮಣಿಪರನ ಹೆಚ್ಚಿ ಅಂಚ ಪಂಜುರ್ಲಿ ಆರು ಮಲರಾಯಿ ಪಂಜುರ್ಲಿ ಎಂದು ಪಣ್ಣಾಗ
ದೈವಲು ಮಾತ ಗಟ್ಟದೇ ಜತ್ತೊಂದು ಬೈದಿನ ಮಲೆರಾಯನಿ ಮಲೆಡ್ದೇ ಜತ್ತೊಂದು ಬೈದಿನ ಕೊಲ್ಲು ಐಕ್ ಮಲೆರಾಯ ಎಂದು ಪುದಾರ್ ಬತ್ತುಪ್ಪರೆ ಯಾವ ಐಕ್ ಕುಡಂಜಿ ಕಾರಣ ಎಂಚಿನ ಗೊತ್ತುಂಡೆ ಈ ತುಳುನಾಡಿಗೆ ಗಟ್ಟ ಜತ್ತು ಬತ್ತಿನಂಚಿನ ನರಮಾನಿಗಳು ಬಂದಾಗ ಆದಿವಾಸಿಗಳು ಟ್ರೈಬಲ್ಸ್ ಅಕುಲು ಉಪಾಸನೆ ಮಲ್ದಿನಾನೇ ಪೂರ ಆ ರೀತಿ ಬಂದೆ ನಾಥ ಬಂತದ ಇಂಕಲ್ನ ಜೋಳಿಗೆ ಹಿಡಿದು ಎತ್ತುಕೊಡ್ತೀನಿ ಆ ದೈವಲು ಬೇತೇನೆ ಉಂಟು ಜೋಗಿ ಪುರುಷ ಅಂಚಿನ ದೈವಲು ಬೇತೇನೆ ಒಂಜಿ ವರ್ಗ ಉಂಡು ದೇಪನ್ನಗ ನಾಥ ಪಂಥ ತುಳುನಾಡಿಗೆ ಏಪ ಬತ್ತಿನಿ ಒಂದೇನು ಮಾತೆಲ್ಲ ಇತಿಹಾಸ ನಮ್ಮ ತೂವೊಂದು ಪೋಣುಂದಾಂಡ ಚರಿತ್ರೆ ಅಂದು ಒಂದು ಮಾತು ತೂವೊಂದು ಪಂಜುರ್ಲೆಂದು ಕೆಲವರ ವಾದ ಉಂಡು ಸುಮಾರು ದೈವಲು ಪಂಜುರ್ಲೆನೇ ಕೊಡಂಜಿ ರೂಪಲು ಒಂದು ಬಂದಿರು ಮಲಾರ ಎಲ್ಲ ಸೇರಿದು ಅವು ಏತ್ ಸತ್ಯ ಏತ್ ಸುಳ್ಳು ಮಲೆಟ್ಟಿತ್ತಿನ ಕಡವೇನು ಬಾರಿ ಅಯ್ಯತ್ತದು ಕ್ಲಿಯರ್ ಅದು ಬಂತೇರೆ ಎಂಜಿನ ಕೇಂಡ ಪ್ರಾಣಿ ಉಪಾಸನದ ದೈವಲೆಡೆ ನಂಗೆ ಪಂಜುರ್ಲಿ ಬರ್ಪುಂಡು ಪಿಲಿಚಂಡಿ ಬರ್ಪುಂಡು ಐಡ್ದು ಬೊಕ್ಕ ಅಥವಾ ಪಿಲಿಭೂತನೆ ಪಿಲಿಚಂಡೆ ಪಿಲಿಭೂತನೆ ಒಂಜಿ ಉಪದ್ರ ಕೊರ್ಪಿನ ಒಂಜಿ ಉಪಕಾರ ಮಲ್ಪುನ ಇರೆಗೆ ಮೈಸಂದಾಯ ಬಂದಾಗ ನಂಗೆ ಉಪಕಾರ ಮಲ್ಪುನ ಈ ಕೃಷಿ ಪರಂಪರೆ ಹಿಡ್ದು ದೈವಾರಾಧನೆ ಮೂಲ ತುಳುನಾಡು ಬೈದಿನೇ ಕೃಷಿ ಪರಂಪರೆ ಹಿಡ್ದೆ ನಮ್ಮವೇನು ಒಂಜಿ ಪಡ್ಡೆಕಲ್ಲು ನಂಬಿಯ ಹತ್ತಂದಾಂಡ ಒಂಜಿ ಮರತ್ತ ಬುಡ್ಡು ನಂಬಿಯ ಮಂಚೌಡು ನಂಬಿಯ ಇಂಚ ಪೂರ ನಮ್ಮ ಆರಾಧನೆ ಮಲ್ತದ್ದು ಬಂದಾಗ ನಿಜವಾದ ರೂಪ ಇಜ್ಜಿ ದೈವಗೆ ಎಂಚಿನಂದು ರೂಪ ಇಜ್ಜ ಆಯ್ತು ಬೊಕ್ಕ ನಂಗೆ ತುಲೈತೆ ಈಶ್ವರ ದೇವೇರ್ನ ಪೂರ ಈಶ್ವರ ದೇವೇರ್ನ ಗಣಕ್ಕುಲೆ ಮೂಲು ಉದ್ದಾತಿನಂಚಿನ ಒಂದು ಅಂಕ ನಂಗೆ ಕತೆ ಬರೇನಂಗ ಬರೆಪಿನ ಈರ ಒಬ್ಬೆ ನಾಟಕ ಮಲ್ಪನ ಯಕ್ಷಗಾನ ಮಲ್ಪನ ಕೈಲಾಸದ ಅಲ್ಪಡ್ದೆ ಶುರುವಾಪಿನಿ ಅಖೇರಿಗೆ ಈಶ್ವರ ಏರಿಂದ ಕೇರ್ನಾಗ ಕೆಲವರಿಗೆ ಪನರೆ ಗೊತ್ತಾಪು ಜವು ಈಶ್ವರ ಏರ್ ಇದ ನಮ್ಮ ಇಡೀ ಒಂಜಿ ಶಕ್ತಿ ಎಂಚಿನ ಅಂದು ಕೇಂಡ ಅವ ಆಟದ ಕತೆ ಹತ್ತಿಗೆ ನಂಗೆ ದೈವಲ್ನ ಕತೆ ಬಂಪಿನ ನಮ್ಮ ಯಕ್ಷಗಾನೋಡು ಆ ತೂಪಿನಂಚಿನ ಕತೆ ಹತ್ತವು ಆಯ್ತಾ ಆ ಮೂಲ ಸತ್ವ ಮೂಲ ಶಕ್ತಿ ನಮ್ಮ ಸತ್ಯೋಲುಂದು ಏನು ಪಂತ ಅವು ಬೇತೇನೆ ಉಂಡು ಅಂಚಾದು ಐಕ್ ನಮ್ಮ ಪುದರ್ ಕೊರಿಯ ನಮ್ಮ ರೂಪ ಕೊರಿಯ ನಂಗೆ ಒಯ್ಟ್ ಅವೇನು ತೂವಲಿ ಅಂಚ ನಮ್ಮ ಕೊರಿಯ ನಮ್ಮ ಅವೇನು ಪ್ರತಿಯೊಂಜಿಲ್ಲ ಐಡ್ದು ಬೊಕ್ಕ ತುಲೆ ಇದನ್ನು ಗುಳಿಗೆ ಬನ್ಪ ನಮ್ಮ ಗುಳಿಗೆಲ್ಲ ಈಶ್ವರನೇ ಅಂಶ ಅವು ಈಶ್ವರನ ನೆಟ್ಟೆ ಕಥೆತ ಪ್ರಕಾರ ಗುಳಿಗೆ ಬಿಟ್ಟಿರಲ್ಲ ಅಂಚೇರಿ ಗುಳಿಗೇಶ್ವರ ಬಂದಾಗ ಅವಲ್ಲ ಇನ್ನ ಭಸ್ಮಾಸುರನ ಕಥೆನೇ ಮಾಡ್ಬಿಟ್ಟು ಆ ಭಸ್ಮದ ಉರುಂಡೆಂದಕ್ಕೆ ಜನಪದ ಒಟ್ಟು ಎಂಚಿನ ಹಾಪುಂಡು ನೆಲವುಳ್ಳ ಸಂಖ್ಯೆ ಒಂದು ಬರ್ಪುಂಡು ಗಾಳಿಭದ್ರ ದೇವರೆಲ್ಲ ನೆಲವುಳ್ಳ ಸಂಖ್ಯೆ ಎಲ್ಲ ಮಗೆ 24ನೇ ಗರ್ಭೋಡು ಪುಟ್ಟಿನ 24ನೇ ಗರ್ಭೋಡು ಪುಟ್ಟಿನಾಯೇ ಆಯೇ ಬೆರಿ ಉಡೆತೊಂದು ಬರ್ಪಿನಾಯೆ ಬಂಜಿಡು ಬೈದಿನತ್ತು ಬರ್ಪಿನ ನಿಜವಾಯಿನ ಸಾದಿಡು ಬೈದಿನತ್ತು ಬಂಜಿದ ಉಲೈಡೆ ಕೇಳು ಅಪ್ಪಯ್ಯನು ಐಕ್ ಹಾಲು ಬಂದ್ಬಲು ದೇವರ ಕೊಡ್ತಿನ ಸರಮಾರ್ಗೊಡು ಬಲ್ಲ ಅಂತ ಅವಳು ಬತ್ತಡೆ ಕೇವಲ ಮನುಷ್ಯ ಅಪ್ಪೆ ಬಂಜಿ ಉಡೆತ್ತು ಬತ್ತೆ ಅಂದ ಏನನ್ನ ಕಂದೊಡಿ ಬೆರಿ ಉಡೆತ್ತು ಬರ್ಪುನು ಅಥವಾ ಬಲತ್ತ ಮಿರಸಿರಿಟ್ಟು ಬರ್ಪುನು ಇಂಚಾದಿ ಕತೆಗಳು ಅಂಚ ಆಯೇ ಅವಳು ಈಶ್ವರಿ ದಕ್ಕದಿನ ಭಸ್ಮದ ಕಲ್ಲಡು ಮೂಲು ಗಾಳಿಭದ್ರ ದೇವಿರ್ಲ ನೆಲವುಳ್ಳ ಸಂಖ್ಯೆನ 24ನೇ ಗರ್ಭುಡು ಪುಟ್ಟುನು ಒಂದಲ್ಲ ಅಲ್ಪಲ ಐಕ್ ಲಿಂಕ್ ಕೊರ್ಪೇರು ಅಂಚಾದ ಅವು ಎಂಚಿನನೇ ಆವಡು ನಂಕಿನಿ ದಾದ ಅಂದ್ ಕಂಡ ಭೂತೋಲೆನ ಪೊಸಬುದರು ಸರಿಯಾ ತಪ್ಪ ಬೊಕ್ಕದ ವಿಷಯ ಅವು ದಾಯಗೆ ಆ ರೀತಿ ನಮ್ಮ ದೈವಾರಾಧನೆದ ಕಲಟ್ಟು ಸುರುವಾಂಡು ಪನ್ಪಿರೆ ನಂಗೆ ಮುಖ್ಯ ಭೂತೋಲೆನ ಪೊಸಪುದರ್ ಇತ್ತೆ ನಂಗೆ ನಮ್ಮ ಗುಳಿಗನ ಕತೆ ಟಿತ್ತ ಪಂಜುರ್ಲಿನ ಕತೆ ಬತ್ತಂಡು ಮಂತ್ರದೇವತೆನ ಕತೆ ಬತ್ತಂಡು ಪಂಜುರ್ಲಿ ವಾರಾಹಿಯಾನ್ ವರಾಹ ಮೂರ್ತಿಯಾನ್ ನಮ್ಮ ಇತ್ತೆ ವಿಷಯ ಪಾತ್ರರಿಗೆ ಅವು ಇತ್ತೀರಿ ಐಟಿತ್ತೆ ನಮ್ಮ ಪಂಜುರ್ಲಿ ಆದ ಇಪ್ಪಡ ಅಥವಾ ವರಾಹ ಉಪ್ಪಡ ವರಾಹ ಮೂರ್ತಿ ಉಪ್ಪಡ ವಾರಾಹಿ ಇಪ್ಪಡ ನೆತ್ತ ಬಗ್ಗೆ ತರಬೇದ ಜನಕ್ಕಲೇ ಒಂದು ರೀತಿಯ ಸಂಶಯ ಉಂಟು ಐತ ಒಟ್ಟಿಗೆ ಓಡೆ ಮುಟ್ಟ ಆಂಡು ಬಂಡ ಅರ್ಬಕೇಶ್ವರಿ ಆಂಡು ಹಬ್ಬಗೆ ದಾರಗೆನಗುಳ ಅರ್ಬಕೇಶ್ವರಿ ದಾರಕೇಶ್ವರಿ ಆಂಡು ಜಾಲ ಕೊರತಿ ತ್ವರಿತ ದೇವತ ಆಂಡು ಈ ಬದಲಾವಣೆಗಳು ಏತು ಸಹ್ಯ ನಮ್ಮ ತುಳುವೆರೆಗೆ ನಮ್ಮ ಪುರಾತನ ಕಾಲೋಡ್ದಿಂಚಿ ಬೈದಿನಂಚಿನ ಈ ಪುದಾರ್ಲು ಈತ ಏಕಾಏಕಿ ಕೊಡಮಂದಾಯ ಕುಂಭ ಕಂಟಿನಿ ಆನಾಗ ನಂಗೆ ಕೊಂಚ ಐತ ಪಿರಾವದ ಕತೆ ಬೋಡಾಪುನ ಇಂಚ ಕುಂಭ ಕಂಟಿನಿ ಆಂಡು ದಾಯಗ ಪುದಾರ್ ದಿಯರು
ಇಂಚ ಏಪ ನಮ್ಮ ದೈವದ ಏನು ದೈವ ನಮ್ಮನ ಪ್ರಕ್ರಿಯೆ ಉಂಡು ಐಕ್ ವೈದಿಕದ ಒಂದಕ್ಕೆ ಲೆತೊಂದು ಬತ್ತದು ಒಂದೇನು ಪ್ರತಿಷ್ಠೆ ಮಲ್ಪಲೆ ಅಥವಾ ಬ್ರಹ್ಮಕಲಶಲೆ ಮಲ್ಪಲೆ ಅಂತ ಪಂಡಗ ಪ್ರಾಯಶಃ ಅಕಲೆಗಿಲ್ಲ ಒಂದು ಇದ್ದ ಗಡಿಬಿಡಿ ಉಂಟು ದಾದ ಪಂಡಗ ಕೆಂಚಿನ ಮಂತ್ರ ಬಂದ್ಬಿಡಿ. ಹಲೋ ನಮಸ್ತೆ. ನಮಸ್ತೆ ನವೀನ್ ಅಣ್ಣ ನಮಸ್ಕಾರ. ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಗಣೇಶ ಮೈನೆ ಅರೆಯಲ ನಮಸ್ತೆ. ನಮಸ್ತೆ. ಒಂಜಿ ಎಲ್ಲಿಯ ಒಂಜಿ ಸಂಶಯ ಆಯ್ತು ನಂಗೆ ಇತ್ತೆ ನಮ್ಮಪ್ಪ ಭೂತಲೆನ ಹೊಸ ಪದಾರ್ಥ ಬಂದಂಗೆ ನಮ್ಮ ಇನ್ಲೈನ್ ಪಾರ್ದತೆ ಐಟ್ ಯಾನಿಕೇನು ಈ ಭೂತಲು ಬೊಕ್ಕ ದೈವಲು ಬೊಕ್ಕ ಸತ್ಯ ಒಂದು ಪನ್ಪ ನಮ್ಮ ತುಳುನಾಡದ ಒಂಜಿ ಭಾಷೆಗೆ ಐತೆ ಈ ಭೂತ ಪಂಡ ಎಂಕ್ ದಾದ ಇಂಕ ಒಂಚೂರು ಕಂಡೇಸಿ ಭೂತ ಪಂಡ ದೈವಲು ನಮ್ಮ ಬೊಕ್ಕ ಸತ್ಯಲು ತಂದೆ ಐಟ್ ಒಂತ ಬಂಡನೆಕ್ ದಾದ ಇದ್ದಿ ನಾನು ಎನ್ನ ಒಂಜಿ ಅನಿಸಿಕೆ ನಿರ್ಮಾಣದ ಅನಿಸಿಕೆ ದೈವ ಅಂದ್ ಪಂಡನ್ ದೇವರನ ಒಂಜಿ ಅಂಶ ಅಂದ್ ಪನ್ಪೇರು ಸತ್ಯ ಪಂಡ ಈ ಸತ್ಯ ಭೂಮಿಗೆ ಭ್ರಮಣೆನ ರೂಪಡ್ತದೆ ಆಕ್ಲೇನು ಸತ್ಯದ ಸಾದಿರ್ ಪೋಯಿನ ಸತ್ಯಲು ಪನ್ಪೇರು ಅಂಚಾಯ್ನೆಟ್ ಭೂತಲು ದೈವಲು ಸತ್ಯಲು ಮತ್ತೆ ಪಂಡ ಈ ಭೂತ ಅಂದ್ ಪಂಡ ನಿತ್ಯದ ಎಂಕಲೊಂದು ಸಿನಿಮಾ ತುಯ್ಯ ಭೂತದ ದೈವದ ಸಿನಿಮಾ ತುಯ್ಯ ಸತ್ಯಲ್ಲ ಸಿನಿಮಾ ತುಯ್ಯ ಅಂತ ಪನ್ಪುಜೇರು ಪನ್ನಾಗ ಎಂಕುಲು ಭೂತದ ಸಿನಿಮಾ ತುಯ್ಯ ಬಂದು ಅಂಚ ಭೂತ ಪಂಡ ಗೊತ್ತಿದೆ ಪಂಡ ನಮ್ಮ ಹಿರಿಯಾಕುಲ ದೈವ ಸತ್ಯಲು ದೈವ ದೇವೇರು ಎಂದು ಪನ್ನೊಂದಿತ್ತೀನಿ ಅಂದ್ ದೈವ ದೇವೇರು ಮುಖ ದೈವ ದೇವೇರ ದೇವೇರನ ಮುಂಚೋಡು ದಾದನ ಬೈದಿನ ಇತ್ತೆ ಬೈದ್ಯನಾಥೆನ ಅಂಚಿನ ಏನ್ ಸತ್ಯಲು ಹಾಕ್ಲೋಗಿ ದೈವಲು ಪನ್ಪೇರು ಪಂಡ ಯಾನು ಕಣ್ಣೂರು ಹೊಡ್ದು ಒಂದು ಭಂಡಾರದ ಇಲ್ಲ ಉಪ್ಪುನಾಯಿ ಅಂಚನೆ ಭೂತೋಲು ಪನ್ಪಿನ ಸರಿಯಾ ದೈವೋಲು ಪನ್ಪಿನ ಸರಿಯಾ ಸತ್ಯೋಲು ಸರಿಯಾ ಅಂದ್ ಇನ್ನೊಂದು ಪ್ರಶ್ನೆ. ಭೂತ ಸರಿ ಭೂತೋಲು ಪನ್ಪುನ ಸರಿಯಾ ದೈವೋಲು ಸತ್ಯೋಲು ಪನ್ಪುನ ಸರಿಯಾ ಏನೋ ಒಂದು ಕಿಲೋಮೀಟರ್ ಸತ್ಯೋಲು ಒಂದು ಕಂಡ ಭೂಮಿಗೆ ಮರಮನೆಯ ಅಂಶದ ಜನ ಅಕುಲು ಸತ್ಯದ ಸಾಧಿರ್ ಪೋಯಿನ ಸತ್ಯೋಲು ಸತ್ಯೋಲೊಂದೇ ಬರಂತೀನಿ ಅವು ಸತ್ಯೋಲೊಂದು ದಾಯ ಬೈದನೊಂದು ಕೇಂಡ ಈ ಭೂಮಿಡೊಂಜಿ ಸತ್ಯ ಉಂಡು ಆ ಸತ್ಯನು ಕಾಪುನವೇ ಸತ್ಯ ಮಣ್ಣದ ಸತ್ಯ ಆ ಮಣ್ಣದ ಸತ್ಯ ಅಂದ ಅವೇ ದೈವ ಅವೇ ದೈವ ಅವೇ ಮಣ್ಣು ಐತೆ ನಮ್ಮ ಮಣ್ಣದ ಪಾತೆರ ಅಂದು ದೈವಾರಾಧನೆದ ಕಲಟ್ ನಮ್ಮ ಸುರೂಟು ನಮ್ಮ ಮಣ್ಣದ ಪಾತೆರ ಅಂದು ಪನ್ಪ ಮಣ್ಣದ ಪಾತೆರ ಅಂದು ಪನ್ನಾಗ ಮಣ್ಣ ಮೂರ್ತ ಮಲ್ಪುನಾಗ ಮಣ್ಣದ ಪಾತೆರುಡೆ ನಂಗೆ ಅಲ್ಪ ಸತ್ಯನು ಸುಗಿಪು ನಂಚಿನ ವಿಷಯ ನಂಗೆ ಬರ್ಪುಡು ನಮ್ಮ ದುಮ್ಮುದ ನಮ್ಮ ಹಿರಿಯರು ದಾದ ಮಲ್ತೊಂದು ಬೈದೇರು ಅಂದ್ ಕೇಂಡ ಇನಿ ಅವಳು ಮಿತ್ತಲ್ಲಡು ಭೂತ ಮಲ್ಪರೆ ಅಂದ್ ಇನಿ ಇಲ್ಲದ ಭೂತ ಅಂದ್ ನಮ್ಮ ಪನ್ಪ ಈ ಭೂತ ಪನ್ನಗ ನಂಕ ಅವು ದಾಯ ಒಂಜಿ ರೀತಿ ದೈ ಹೊಡ್ದು ಒಂಜಿ ಚೂರು ತೀರ್ಥದ ಲೆಕ್ಕ ದಾಯ ತೋಜುನು ಒಂದು ಕೇಂಡ ನಮ್ಮ ಪಾಶ್ಚಾತ್ಯ ವಿದ್ವಾಂಸರು ಪುರ ಒಂದು ಮಲ್ಪುನಾಗ ಆ ಡೆವಿಲ್ ವರ್ಷಿಪ್ ಆಫ್ ತುಳುವಾಸ್ ಅಂದ್ ಪಂತೇರತ್ತೆ ಆ ತುಳುನಾಡದ ಡೆವಿಲ್ ವರ್ಷಿಪ್ ಒಂದು ಅಕಲು ಭೂತೋನಿ ಎಂಚಿನ ಮಲ್ತೇರು ಆ ಪಾಸ್ಟ್ ಪಂಡೇರು ಗೋಸ್ಟ್ ಪಂಡೇರು ಆಂಗ್ಲ ಭಾಷೆ ಅಂಚವರ್ಣನೆ ಕೊರಿಯರು ನಿಜವಾದ ನಮ್ಮ ಹಿರಿಯರ್ಲ ಅವೇನು ಭೂತ ಅಂದೆ ಪನೊಂದು ಬೈದೇರು ಭೂತೋ ಮಲ್ಪು ಮುಂದೆ ಪನೊಂದು ಬೈದೇರು ಆಜಿ ಭೂತೋಗು ಮೂಜಿ ಬಾರ್ದನ ಪನ್ಪಿನಂಚಿನ ಗಾದೆಲ್ಲ ಐಟಿ ಕೊಡ್ತೀನಿ ಪ್ರಾದೇಶಿಕ ಜನಕ್ಕೆ ಇತ್ತೆ ತುಲೆ ಡಾಕ್ಟರ್ ಕಡೆ ಮೂಜಿ ವರ್ಗ ಮಲ್ತೇರು ಅವೇನು ಚೂರ್ ನಮ್ಮ ಆ ಜಿಜ್ಞಾಸೆ ತೆರಿಯೋನುಗ ಒಂಜಿ ದೇವೇರ್ನ ಅಂಶಲು ಭೂಮಿಡ್ ದೈವೋಲು ಆತೀನಿ ಬೊಕ್ಕೊಂಜಿ ಪ್ರಾಣಿ ಮೂಲದ ದೈವೋಲು ಐಡ್ದು ಬೊಕ್ಕ ನರಮಾನಿ ಮೂಲೋ ಅಪ್ಪೆಪೆದಿ ಮಾನವೇ ನರಮಾನ್ಯ ಮನುಷ್ಯ ಬಂಜಿಡು ಬತ್ತಿನಂಚಿನ ಉರಿ ಅವು ಹೊರಗೆ ತನಿಯಾದುಪ್ಪು ಅತ್ತಂದಂಡ ಕೋಡ್ದಬ್ಬು ಉಪ್ಪರೆಯಾವು ಕಲ್ಲುರ್ಟಿ ಕಲ್ಕುಡೆ ಉಪ್ಪರೆಯಾವು ಒಂದು ಪೂರ ಆ ಮನುಷ್ಯ ಮೂಲೋಡು ಬೈದಿನಂಚಿನ ಅಕಾಲಿಕ ಮರಣಗೋ ಆಯೇ ಒಂಜಿ ರೀತಿ ಎಂಜಿನ ಭೂಮಿದ ಮಿತ್ತು ಆಯಗೆ ಆಯನ ಮಿತ್ತು ಒಂಜಿ ದಾದ ಮನ್ಪನಮ ಆಯನ ಕೆರ್ದು ಆಯ ಸೈತದು ಐಡ್ದು ಬೊಕ್ಕ ಆಯೆ ದೈವಾಂಶ ಆಪಿನಿ
ಆಯೆ ಭೂತ ಆಪಿ ನೀನ್ ಪನ್ಪತ್ತೆ ಹತ್ರ ಅಕ್ಲು ಸತ್ಯ ಅಲ್ಪ ನಮ ಅವೇನು ಮಾತ್ರ ಅವೇನು ನಮ ಆ ಭೂತ ಅಂದು ಪನ್ನಗ ನರಮಾನ್ಯಾದ ಇತ್ತಿನಾಯೇ ಆಯೇ ಐದು ಬೊಕ್ಕ ದೈವ ಆಯ್ನತ್ತೆ ಅಪಗ ನಮ ಅವೇನು ಭೂತ ಅಂದು ಪನ್ಪಿನೆ ಕೊಂಚ ಅರ್ಥ ಉಂಡು ಆ ಮೂಜಿ ಉಂದುಲ ಭೂತಲ ಸರಿ ದೈವಲ ಸರಿ ಸತ್ಯಲ ಸರಿಯಿಂದೇ ನಮ್ಮ ಪನ್ನೋಡು ಅಪ್ಪು ನಾವೇ ಸತ್ಯಲು ಕಾಪಾಡಂದೇ ಬರಂತಿ ನಮ್ಮ ನನ್ನದ ಜೋಕುಲೆಗೆ ಪನ್ನಗ ನಮ್ಮ ಕಂಚಾಪ್ನ ಬಂದ ಭೂತೋಲೊಂದು ಪನ್ನಗ ಇತ್ತೆ ಈ ಕೆಲವು ಸಿನಿಮಾ ಇಂದ ಇನ್ ತೂದು ಬರ್ತದೆ ಅಪ್ಪ ಕಂಪನಿ ಈ ಇಂಗ್ಲಿಷ್ ಆಂಗ್ಲ ಭಾಷೆ ನಿಂಗಳು ಡೇವಿಲ್ ದ ಸಿನಿಮಾ ತೂದು ಬರ್ತದ ಡೇವಿಲ್ ಡಾನ್ಸ್ ಪನ್ಪೇರು ಭೂತನ ಅರ್ಥನೋ ಅದೇ ಅಂದ್ ಪನ್ಯ ಸರಿ ಅವು ನಿಜವಾದ ನಮ್ಮ ಸತ್ಯೋಲು ಒಂದು ಬಂಡಾಯ್ಕೆ ಹೆಚ್ಚಿಗೆ ಒಂಜಿ ಮಾನ್ಯತೆ ಗೌರವ ಕೂಡ ಅವೇ ದೈವ ಸತ್ಯೋಲು ಬಂಡಾಯ್ಕೆ ಒಂಜಿ ದಾದಾನ ಒಂದು ಬೆಲೆ ಉಂಡು ಬಂದ ಆನಣ್ಣ ಸೋಲ್ಮೇಲೆ ಅವೇ ಸರಿ ಈ ಭೂತ ಬಂಡಗ ಡೆವಿಲ್ ಲತ್ ಗೋಸ್ಟ್ ಲತ್ ಭೂತ ಅನ್ಪನ ಶಬ್ದಗೂ ಬೇತೆ ಬೇತೆ ರೀತಿದ ಅರ್ಥ ಉಂಡು ಇತ್ತ ಪಂಚಮಹಾಭೂತ ಅನ್ನುಂಡು ಈ ಪ್ರಕೃತಿದ ಐನು ತತ್ವಲು ಪಂಚಭೂತೋಲ ಅಂದು ಪೃಥ್ವಿ ತೇಜು ವಾಯು ಆಕಾಶ ಅಂತ ಪಂಪೇರ್ದೆ ಐನು ತತ್ವ ಅವು ನೀರುಪ್ಪು ಗಾಳಿ ಉಪ್ಪು ಅಥವಾ ಮಣ್ಣುಪ್ಪು ಒಂದು ಬಾನಪ್ಪು ಒಂದೇನು ಮಾತ ನಮ್ಮ ಹಿರಿಯರ್ ನಕಲು ಪಂತೀನಿ ಅವೇನು ನಮ್ಮ ಭೂತ ಅಂದೆ ತೊಂದರೆ ಪಂಚಭೂತಾತ್ಮಕವಾಗಿ ನಂಚಿನ ಈ ಶರೀರ ಪ್ರಕೃತಿ ಪೂರಲ ಉಂಡು ಅಂಚ ಪಂಚಭೂತ ಬಂದಾಗ ಆ ಭೂತ ಒಂಜಿ ತತ್ವ ಈ ಪ್ರಕೃತಿದ ಒಂಜಿ ತತ್ವ ಭೂತ ವರ್ತಮಾನ ಭವಿಷ್ಯತ್ ಪನ್ನಗ ಅವು ಮೂಜಿ ಕಾಲ ಕಾಲ ಭೂತವನ್ಪುಣ ಶಬ್ದಗ ಅಲ್ಪ ಕರಿದು ಪೋತಿನ ಅಂದ ಅರ್ಥ ಅಂದ್ ಅವು ಗೋಸ್ಟ್ ಲತ್ ಡೆವಿಲ್ ಲತ್ ನಮ್ಮ ಹಿರಿಯರ್ ನಗಲು ನಮ್ಮೊಂದು ಬೈದಿನ ನಮ್ಮ ದುಮ್ಮುದ ಹಿರಿಯರಾದು ಪರ್ಲಯ್ಯವು ಅಥವಾ ಈ ಪ್ರಕೃತಿದ ಮಣ್ಣ ಮೂಲದ ಒಂಜಿ ಶಕ್ತಿ ಉಪ್ಪರಗಿಲಯ್ಯವು ಅಂಚ ನಮ್ಮಗಳಿಗೆ ನಮ್ಮ ಜೋಕ್ಲೆಗೆ ಅವೇನೇ ಪಣೊಂದು ಬರಡು ವಿನಃ ಈ ಡೆವಿಲ್ ವರ್ಷಿಪ್ ತುಳುವಾಸನ್ ಬೂಕುಲಿಗೆ ನಮ್ಮ ಈ ಭೂತೋಲೆನ ಅಧ್ಯಯನ ಮಲ್ದಿನಿ ದೈವಲಿನ ಅಧ್ಯಯನ ಮಲ್ದಿನಿ ಸುರು ಊಟಾಕುಲು ನಿಕಲ್ಡ ಇಂಚಿತ್ತಿನ ಒಂಜಿ ಉಂದುಂಡು ಐಕ್ ರೆಡ್ಡು ಮುಂಜಿ ಉದ್ದೇಶ ಎತ್ತನ್ ನಿಕಲ್ನ ಭೂತೋಲು ಅವು ಡೆವಿಲ್ಸ್ ವರ್ಷಿಪ್ ಮಲ್ಪೊಡ್ಚಿ ಬಂದ್ಬಿಡಾಲ ಒಂಜಿ ರೀತಿದ ಪರೋಕ್ಷ ಆಗ್ರಹ ರಾಬರ್ಟ್ ಕಾಲ್ವೆಲ್ ನಕಲು ರೂಟ್ ಅಧ್ಯಯನ ಮಲ್ಪುನಾಗನೆ ಐಕೆ ಎಂಜಿನ ಇಂಗ್ಲಿಷ್ ಅರ್ಥ ಕೊರಿಯ ಗೊತ್ತುಜ್ಜಿ ಅಕಲೆ ಇಂಗ್ಲಿಷ್ ಅರ್ಥ ಕೊರ್ರೆ ಪೋನಾಗ ಎಂಚಿನ ಹಾಪುಂಡು ಅವು ಡೆವಿಲ್ ಡಾನ್ಸ್ ಹಾಪುಂಡು ಸ್ನೇಕ್ ಡಾನ್ಸ್ ಹಾಪುಂಡು ನಾಗಾರಾಧನೆ ನಮ್ಮ ಡೆವಿಲ್ ವರ್ಷಿಪ್ ನಾವು ಚೂರು ಪಿದೆ ಇರ್ಕೊಂಡು ಪುಣ್ಯವನ್ನ ಶಬ್ದಕ್ಕೆ ಇಂಗ್ಲಿಷ್ ಶಬ್ದ ಇಜ್ಜಿ ಪಾಪಗುಂಡು ಸಿನ್ನೊಂದು ಪುಣ್ಯಕ್ಕೆ ಶಬ್ದ ಇಜ್ಜಿ ನಿಜವಾದ ತುಳುತ್ತ ಕೆಲವುದಕ್ಕೆ ಇಂಗ್ಲಿಷ್ ಶಬ್ದ ಬರ್ಪುಜಿ